ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ಶಿವಬಾಬಾ ಈ ಸುರುಕು ತೆರಿಪದೆರು ಅವು ದಾದ ಪಂಡ ವರ್ತಮಾನ ಸಮಯ ವಿಶ್ವಗುನಿಗುಲು ಜೋಕುಲ್ನ ಸೇವೆದ ಅವಶ್ಯಕತೆ ಉಂಡು. ನಿಖಿಲ್ನ ಚೆಹರೆ ಕಣ್ಣು ಬೊಕ್ಕ ರಡ್ಡ್ ಮಧುರ ಪಾತೆರೊಡ್ದು ಪ್ರತಿಯೊಂಜಿ ಆತ್ಮನ ದುಃಖನು ದೂರ ಮಲ್ತದು ಖುಷಿನು ಕೊರ್ಲೆ. ನಿಕ್ಲೆನು ತೂವೊಂದೆ ಅಕ್ಲೆಗ್ ಖುಷಿತ ಅನುಭವ ಆವೊಡು. ಆಯ್ನೆರ್ದವರ ಸದಾಕಾಲ ಪ್ರಫುಲ್ಲಿತ ಮೋನೆ ಚೆಹರೆ ನಿಖಿಲ್ನಾವಡ್. ದಯಪಂಡ ಮನಸ್ಸುದ ಖುಷಿ ಮೋನೆರ್ದು ಸ್ಪಷ್ಟವಾದ ಗೋಚರಾಪುಂಡು. ಏರೇ ತಿರುಗಾಡ್ನ ದುಃಖದ ಚಹರೆಪ್ಪುನ ಖುಷಿಟುಪ್ಪುನವು ಅಕ್ಲೆರ್ದು ಅಸಂಭವ ಪನ್ಪುನ ಅನುಭವ ಮಲ್ಪುನ ಆತ್ಮ ನಿಖಿಲ್ನ ಎದುರುಡು ಬನ್ನಗ ನಿಖಿಲ್ನ ಮೂರ್ತಿ, ನಿಖಿಲ್ನ ವೃತ್ತಿ, ನಿಖಿಲ್ನ ದೃಷ್ಟಿ ಅಂಚಿನ ಆತ್ಮನು ಪರಿವರ್ತನೆ ಮಲ್ಪುಂಡು. ಇನಿ ಮನಸ್ಸುದ ಖುಷಿಗಾದ ಏತೊಂಜಿ ಕಾಸುನು ವೇಸ್ಟ್ ಮಲ್ಪುವೆರ್. ಮನೋರಂಜನೆದ ಬೇತೆ ಬೇತೆ ಪೊಸ ಪೊಸ ವಿಧಾನನು ನಿರ್ಮಾಣ ಮಲ್ಪುವೆರ್. ಆಂಡ ಇಂದು ಮಾತಲ ಅಲ್ಪಕಾಲದ ಸಾಧನಲು. ನಿಖಿಲ್ನ ಸಾಧನಲು ಸದಾಕಾಲದ ಸತ್ಯ ಸಾಧನೆಲು. ನಿಖಿಲ್ನ ಸಾಧನೆ ಅತ್ತಂಡ ಆತ್ಮನು ಪರಿವರ್ತನೆ ಮಲ್ತು ಬುಡಾಡು. ಹಾಯ್ ಹಾಯ್ ಪನ್ಪುನೆನಕುಲು ಕನಾವಡ್ ಬೊಕ್ಕ ವಾಹ್ ವಾಹ್ ಪನ್ಪುನೆನು ದೇತೊಂದು ಪಾಡು. ವಾಹ್ ಪರಮಾತ್ಮ ಅಂಚನೆ ಆತ್ಮದ ಅದ್ಭುತ ಕಾರ್ಯ ಇಂದು ಪನ್ಪುನಂಚಿನ ಸೇವೆನು ಮಲ್ಪುಲೆ. ಸಮಯದ ಅನುಸಾರ ಅಲ್ಪಕಾಲದ ಸಾಧನೊಡ್ದು ತೊಂದರೆ ಆಯ್ನಂಚಿನ ಆ ಸಮಯಡು ನಿಕುಲು ಕೊರ್ಪುನ ಆ ಖುಷಿ ಅಕ್ಲೆಗ್ ಆಸರೆ ಆದುಪ್ಪುಂಡು. ದೇಪಂಡ ನಿಕುಲು ಪುನನೆ ಖುಷಿ ನಸೀಬ್, ಖುಷ್ ನಸೀಬ್ ಆದುಪ್ಪರೋ ಎಜ್ಜೋ. ಅಪೂರ್ಣ ಅಂತೂ ಆದಿಜ್ಜಿದಾನೆ. ನಿಕುಲು ಪುನನೆ ಖುಷಿ ನಸೀಬ್, ನಿಖಿಲ್ನಂಚನೆ ಖುಷ್ ನಸೀಬ್ ಆತ್ಮ ಇಡೀ ಕಲ್ಪೊಡೆ ಏರ್ಲ ಇಜ್ಜೇರು. ಈ ತೊಂಜಿ ನಶೆನ್ ನಿಖಿಲ್ನ ಚೆಹರೆ ಅಂಚನೆ ಚಲನೆರ್ದು ಬೇತೆ ಆತ್ಮಗು ಅನುಭವ ಮಲ್ಪಲೆ. ಮಲ್ಪೆರೆ ಸಾಧ್ಯನಾ? ಮಲ್ಪರ? ದಯಾರು ಧೈ ಬಾಬನ ಜೋಕ್ಲಾದುಪ್ಪರು ದುಃಖ ಅಶಾಂತಿದ ವೇದನೆಡು ಗೋಳಾಡು ನಂಚಿನ ಆತ್ಮನು ತೂದುಲ ಸಹನೆ ಮಲ್ತೊನೋರ ಅಕಲ ಮಿತ್ತೆ ದಯೆ ಬರ್ಪುಜೆ. ಮಸ್ತ್ ಪ್ರಕಾರದ ವಿನಾಶಿ ಸುಖ ಶಾಂತಿಡು ವಿಚಲಿತಾಪುನ ಆತ್ಮ ಭಗವಂತೆ ಬಾಬನು ಬೊಕ ಸ್ವಯಂ ನಿಕ್ಲೆನು ಮರತು ಪುರ್ತಾರ. ಇಂಚಿನ ಮರಪುನ ಆತ್ಮದ ಮಿತ್ತು ಕಲ್ಯಾಣದ ಭಾವನೆಂದೀದು ಅಕ್ಲೆಗುಲ ಯಥಾರ್ಥ ಮಾರ್ಗನು ತೊಜಿಪಲೆ. ಅವಿನಾಶಿ ಪ್ರಾಪ್ತಿನ ಮಲ್ಪುನ ಸಂಕಲ್ಪ ನಿಕ್ಲೆಡ ಉತ್ಪನ್ನ ಆಪುಜೆ. ಇತ್ಯಂತು ಸಮಯ ಪ್ರಮಾಣ ಸಾಪ್ತಾಹಿಕ ಕೋರ್ಸುದ ಬದಲು ನಿಖಿಲ್ನ ವರದಾನದ ಮೂಲಕ ನಿಖಿಲ್ನ ಸರ್ವಶಕ್ತಿದ ಮೂಲಕ ಸೆಕೆಂಡ್ದ ಕೋರ್ಸುನು ಮಲ್ಪುಲೆ. ಅಪಗನೆ ಸರ್ವ ಆತ್ಮನು ಆತ್ಮದ ಇಲ್ಲಾಯನ ಪರಮಧಾಮಗು ಬಾಬನೊಟ್ಟಿಗೆ ಲೆತ್ತೊಂದು ಪೋಯರೆ ಸಾಧ್ಯ ಆಪುಂಡು. ಕಣ್ಣರ್ದು ಸಂತುಷ್ಟ ಆದ್ ಮಲ್ಪುನ ಗಾಯನ ಉಂಡತ್ತೆ. ಇಂದು ಏರ್ನ ಗಾಯನ? ಶಕ್ತಿಯರ್ನ ಚಿತ್ರೊಡು ಸದಾ ಅಕಲ್ನ ಕಣ್ಣುಲು ಶೋಭೆ ಆಪುನೇನು ನಿಕುಲು ತೂದುಪ್ಪರು. ಆ ಚಿತ್ರೊಡು ಐರ್ದುಲ ಆಕರ್ಷಣೀಯವಾಯಿನವು ನನ ಓವುಲ ಉಪ್ಪುಜಿ. ಕಣ್ಣುರ್ದೆ ಸರ್ವ ಭಾವನೆನು ವ್ಯಕ್ತ ಮಲ್ಪೊಡಾಪುಂಡು. ಅವೇ ಪ್ರಕಾರವಾದ ಈ ಕಣ್ಣುರ್ದು ಸಂತುಷ್ಟ ಆದ್ ಮಲ್ಪುನ ಸೇವೆದ ಗಾಯನಲ ನಿಕುಲು ಶಕ್ತಿಯರ್ನನೆ ಆದುಂಡು. ಕಣ್ಣುರ್ದು ಆತ್ಮಿಕ ಆಕರ್ಷಣೆ ಉಪ್ಪಡು, ಕಣ್ಣುರ್ದು ಆತ್ಮೀಯತೆ ಉಪ್ಪಡು, ಕಣ್ಣುರ್ದು ದಯೆ ಉಪ್ಪಡು. ಇಂಚಿನ ಯೋಜನೆಯನ್ನು ರೂಪಿಸಲಿ. ಅಚ್ಚ, ಓಂ ಶಾಂತಿ.